ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 1/7/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಕುಲು ನಿಕುಲನೆ ತನು ಮನ ಧನುರ್ದು ಭಾರತನು ಪಾವನ ಮಲ್ಪುನ ಸರ್ವಿಸ್ ಮಲ್ಪೊಡು. ಈ ಭಾರತನು ಮಾಯಾ ರಾವಣರ್ದು ಮುಕ್ತ ಮಲ್ಪೊಡು. ಪ್ರಶ್ನೆ: ವಾ ಜೋಕುಲು ಆತ್ಮಾಭಿಮಾನಿ ಆಪುನ ಪುರುಷಾರ್ಥ ಮಲ್ಪೆರು ಅಕುಲು ವಾ ಚಿಂತೆರ್ದು ಮುಕ್ತ ಆಪೆರು? ಉತ್ತರ: ಈ ಪರತ್ ಶರೀರದ ವಾ ಕರ್ಮ ಭೋಗ ಪದೇ ಪದೇ ಭೋಗ ಮಲ್ಪುನ ರೂಪೊಡು ಬರ್ಪುಂಡು ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ಪೊಡಾಪುಂಡು. ಇಂದೆತ್ತ ಚಿಂತೆರ್ದು ಅಕುಲು ಮುಕ್ತ ಆದುಪ್ಪೆರು. ದೇಪಂಡ ಅಕಲ್ನ ಬುದ್ಧಿಡುಪ್ಪುಂಡು ಇತ್ತೆ ಎಂಕುಲು ಪರತ್ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದು ಕರ್ಮಾತೀತ ಆವೊಡು. ಐರ್ದು ಬೊಕ್ಕ ಅರ್ಧಕಲ್ಪ ಒವ್ವೆ ಪ್ರಕಾರದ ರೋಗ ಎಂಕಲ್ನ ಕೈತಲ್ ಬರ್ರ ಸಾಧ್ಯ ಇಜ್ಜಿ. ಬಾಬಾ ಅಂಚಿನ ಫಸ್ಟ್ ಕ್ಲಾಸ್ ಪ್ರಕೃತಿ ಚಿಕಿತ್ಸೆಯನ್ನು ಕೊರ್ಪೆರು. ಆಯ್ನೆರ್ದವರ ಕಾಯಿಲೆದ ಪುದರ್ ಗುರುತುಲ ಸಹ ಉಪ್ಪುಜಿ. ಗೀತೆ: ಈರೆ ಮಾತಾ ಪಿತಾ ಆದುಲ್ಲರು. ಓಂ ಶಾಂತಿ. ಜೋಕುಲು ಗೀತೆನು ಕೇಂಡರ ಜೋಕುಲೆ ಗೊತ್ತುಂಡು ಎಂಕುಲು ಪತಿತ ಪಾವನ ಮಾತಾಪಿತರ್ನ ಎದುರುಡು ಕುಲ್ದ ಪತಿತ ಭಾರತನು ಪಾವನ ಮಲ್ಪೆರೆ ಶ್ರೀಮತ ತಲಕ ನಡತೊಂದುಲ್ಲ. ದಯಗ ಪಂಡ ನಿಕುಲು ಜೋಕುಲು ಪರಮಪಿತ ಪರಮಾತ್ಮನ ಸೇವೆಡುಲ್ಲರು. ಬಾಬಲ ಸಹ ಈ ಸೇವೆಡುಲ್ಲಿರು. ಭಾರತ ಪಾವನವಾದಿತ್ತನು ಇತ್ತೆ ಪತಿತವಾದುಂಡು ಪನ್ಪುನ ನಿಕುಲು ಜೋಕುಲೆ ಗೊತ್ತುಂಡು. ಪಾವನ ಜಗತ್ತಿಗೆ 5000 ವರ್ಷ ಆದುಂಡು. ಜಗತ್ತು ಈ ಪಾತೆರನು ಒಂತೆಲ ತೆರಿಯೊಂದಿಜಿ. ಇತ್ತೆ ನಿಕುಲು ಜೋಕುಲು ಬಾಬನ ಶ್ರೀಮತ ತಲೆಕ ನಡತದು ತನು ಮನ ಧನೊಡ್ದು ಭಾರತದ ಸೇವೆನು ಮಲ್ಪರು. ಭಾರತನು ಮಾಯಾ ರಾವಣನ ಸರಪಳಿರ್ದು ಬುಡ್ಪದು ರಾಮರಾಜ್ಯ ಸ್ಥಾಪನೆ ಮಲ್ತೊಂದುಲ್ಲರು. ಇಂದು ಅಂತೂ ತಾವು ನಿಕುಲು ಏರೆಗ್ ಬೋಡಾಂಡಲ ತೆರಿಪೌಲಿ. ಎಂಕುಲು ಪತಿತ ಭಾರತನು ಪಾವನ ಮಲ್ಪೆರೆ ಬೈದ. ಐರ್ದವರ ಅವಶ್ಯವಾದ ಪವಿತ್ರ ಆವಡಾಪುಣತ್ತೆ. ಪವಿತ್ರತೆದ ಮಿತ್ತೆ ಲಡೈ ನಡಪುಂಡು. ಎಂಚಿನ ಆಂಡಲೊಂಜಿ ತೊಂದರೆ ಆಪುಂಡು. ಅಕಲ್ ನಾವು ಹಿಂಸಕ ಲಡೈ ನಿಕಲ್ ನಾವು ಐನು ವಿಕಾರ ಪನ್ಪುನ ರಾವಣನ ಜೊತೆ ಲಡೈಯಾದುಂಡು. ಕಲ್ಪ ಕಲ್ಪಲ ಎಂಕುಲು ಶ್ರೀಮತ ತಲಕ ನಡಪುವ ಪನ್ಪುನ ನಿಕ್ಲೆ ಗೊತ್ತುಂಡು. ಶ್ರೀಮತರ್ದು ನಿಕುಲು ದೈವಿ ಮತದಕುಲು ದೇವತೆಲಾದುಲ್ಲರು. ಇತ್ತೆ ನಿಕುಲು ಬ್ರಾಹ್ಮಣ ವರ್ಣದಕುಲಾದುಲ್ಲರು. ನಿಕುಲು ಪೂರ್ಣ ಜಗತ್ತನ್ನು ಪಾವನ ಮಲ್ಪರು. ಬೇಹದ್ದುದ ಬಾಬಾ ಜೋಕುಲ್ನ ಕೈತಲು ಬರ್ಪೆರು. ಜೋಕುಲು ಪನ್ಪೆರು ಎಂಕುಲು ತನು ಮನ ಧನುರ್ದು ಭಾರತನು ಕೂಡ ದೈವಿ ರಾಜ್ಯವಾದ ಮಲ್ಪುವ. ದಯಪಂಡ ಭಾರತ ಸತ್ಯಯುಗದ ಆದಿಡು ಪಾವನ ರಾಜಸ್ಥಾನವಾದಿತ್ತನು. ಎಂಕುಲು ಎಂಕಲ್ನ ದೈವಿ ರಾಜ್ಯವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ. ಎಂಚ ಕಾಂಗ್ರೆಸ್ ಒಂಜಾದ ಸಹಯೋಗ ಕೊಡ್ತುಂಡತ್ತೆ. ಬಾಪು ಗಾಂಧೀಜಿ ಸಹ ತನು ಮನ ಧನುರ್ದು ಸೇವೆ ಮಲ್ಪೆರು. ಜೈಲುಗಳ ಸಹ ಪೋಡಾಪುಂಡು. ಐರ್ದವರ ತನುನು ಪಂಡ ಸೇವೆ ಶರೀರನು ಸೇವೆ ಶರೀರದ ಸೇವೆ ಆಂಡತ್ತೆ. ಮನಸ್ಸುಲ ಸಹ ಐಟೇ ಉಪಯೋಗ ಆಂಡು. ಇತ್ತೆ ನಿಕ್ಲೆ ಗೊತ್ತುಂಡು ಬಾಬಾ ಮಾಯಾ ರಾವಣರ್ದು ಬಿಡುಗಡೆ ಮಲ್ಪೆರು. ಬೇರು ಪಾರಲೌಕಿಕ ಬಾಬಾ ಆರು ಅಕಲು ಭಾರತದ ಬಾಪೂಜಿ ಆದುಲ್ಲಿರು. ಮಾತೆರೆಗ್ಲತ್ತು ಅಂಚನೆ ತುಯೆರಡ ಬ್ರದ್ದೆರೆಗ್ಲ ಪಂಡ ಪ್ರಾಯದಕಲೆಗ್ಲ ಬಾಪೂಜಿ ಪಂದು ಪನ್ಪೆರು. ಮೇಯರ್ಗ್ಲ ಸಹ ಬಾಪೂಜಿ ಪನ್ಪೆರು. ಮಸ್ತ್ ಅಪ್ಪನಕುಲುಲ್ಲೆರು. ನಮ್ಮ ಅಪ್ಪ ಒರಿಯಾದುಲ್ಲೆರು. ನನೊರಿಜ್ಜಿ ಬೇಹದ್ದುದ ಬಾಬಾ ಒರಿಯ ಶಿವ ಬಾಬಾದುಲ್ಲೆರು. ಆರು ಭಾರತನು ಪಾವನ ಮಲ್ಪುನ ಸೇವೆಡು ಉಪಸ್ಥಿತ ಆದುಲ್ಲೆರು. ಅವಶ್ಯವಾದ ಒವ್ವೋ ಶರೀರಡು ಬತ್ತದುಪ್ಪೊಡು. ಜೊತೆಟು ಸಹಯೋಗಿಲ್ಲ ಉಪ್ಪೊಡು. ಒರಿಯೇ ಉಪ್ಪುಜೆರು. ನಿಕುಲು ಶಿವಶಕ್ತಿ ಸೇನೆ ಆದುಲ್ಲರು. ನಿಕುಲೆಗ್ ತೆರಿಪೇರೆ ಮಸ್ತ್ ಸಹಜವಾದುಂಡು. ಕಾಂಗ್ರೆಸ್ ದಕುಲು ಸಹ ಏತೊಂಜೆ ಸಹನೆ ಮಲ್ಪೆರು. ಅಬಲೆಯರ್ಲ ಸಹ ಜೈಲಿಗೆ ಪೋಯಿರು. ಹೆಚ್ಚ ದುಃಖನು ಅನುಭವಿಸಿರು. ಇತ್ತೆ ಕುಡ ನಿಕುಲು ಮಾತೆಯರು ವಿಷದ ಪಂಡ ವಿಕಾರದ ಕಾರಣೊಡ್ದು ಮಸ್ತ್ ದುಃಖನು ಸಹನೆ ಮಲ್ಪೊಡಾದುಂಡು. ಬಾಬಾ ಹೊಸ ಸೃಷ್ಟಿನ ರಚನೆ ಮಲ್ಪೆರೆ ಬೈದೆರು ಪಂಡ ನಿಕುಲು ತೆರಿಪೌಲಿ. ಸುರು ಸುರುಕು ಬ್ರಾಹ್ಮಣರು ಬೋಡು. ಬ್ರಹ್ಮ ಮುಖವಂಶಾಲಿ ಬ್ರಾಹ್ಮಣರು ಕುಡ ನಿಕುಲೆ ದೈವಿ ಪಂಡ ವಿಷ್ಣುನ ವಂಶದಕುಲಾದುಲ್ಲರು. ಅವಶ್ಯವಾದ ಎಂಕುಲು ಬಾಬನ ಜೊತೆ ಸಹಯೋಗಿಯಾದುಲ್ಲ ಪನ್ಪುನ ಬುದ್ಧಿಡುಪ್ಪೊಡು. ಶ್ರೀಮತ ತಲೆಕ ಸಾವಿರಾರು ಲಕ್ಷಾಂತರ ಜನರು ನಡಪೊಡಾಪುಂಡು. ಬಾಪೂಜಿ ಜೊತೆಟ್ಲ ಸಹ ಮಸ್ತ್ ಮಲ್ಲ ಸೇನೆ ಇತ್ತುಂಡು. ಅಕ್ಲೆಡ್ಲ ಕೆಲವರು ಮಸ್ತ್ ಪ್ರಸಿದ್ಧವಾದುಲ್ಲೆರು. ಆ ಬಾಪೂಜಿ ಬ್ರಿಟಿಷರೆರ್ದು ಬುಡ್ಪೈರು. ಇತ್ತೆ ನಿಕುಲು ಜೋಕ್ಲೆಗ್ ರಾವಣ ಶತ್ರುರ್ದು ಬುಡ್ಪೇರೆ ಶ್ರೀಮತನು ಕೊಡ್ತೊಂದುಲ್ಲೆರು. ಎಂಕುಲು ಸ್ವರಾಜ್ಯ ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದ್ ಅಕುಲ ಸಹ ಪನೊಂದಿತ್ತೆರು. ಅಂಚೆನೆ ಎಂಕುಲ್ಲ ಸಹ ಶ್ರೀಮತ ತಲಕ ದೈವಿ ಸ್ವರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲ ಪನ್ಪುನ ಬುದ್ಧಿಡುಂಡು. ಹೆಜ್ಜೆ ಹೆಜ್ಜೆಡು ಶ್ರೀಮತನು ಪಡೆವಡಾಪುಂಡು. ಶ್ರೀಮತೊರ್ದು ಶ್ರೇಷ್ಠ ಅಪರು. ಪ್ರತಿ ಒರಿಯನಲ ಕರ್ಮ ಬಂಧನ ತಮ್ಮ ತಮ್ಮನೇ ಆದುಂಡು. ಕರ್ಮಾತೀತ ಸ್ಥಿತಿನ ಪಡೆಯರ ಅಂತ್ಯ ಮುಟ್ಟಲ ಪುರುಷಾರ್ಥ ಮಲ್ಪೊಡಾಪುಂಡು. ನಲ್ಲ ಆ ಸ್ಥಿತಿ ಬೈದಿಜಿ. ನಲ್ಲ ಮಸ್ತ್ ಪುರುಷಾರ್ಥನು ಮಲ್ಪೊಡು. ಶರೀರನು ಒವ್ವೆ ದುಃಖ ಆಯರ ಬಲ್ಲಿ. ಇಂದಕ್ಕೆ ಕರ್ಮಾತೀತ ಸ್ಥಿತಿ ಬಂದು ಪನೊಲಿ. ಪರತ್ತು ಶರೀರಗು ಅಂತ್ಯ ಮುಟ್ಟಲ ದುಃಖ ಅಂದೇ ಉಪ್ಪುಂಡು. ಮಾತೆರ್ಲ ಸಂಪೂರ್ಣ ಆದುಲ್ಲೆರು ಪಂಡತ್ತು. ಕರ್ಮ ಭೋಗನು ಸಮಾಪ್ತಿ ಮಲ್ಪೊಡಾಪುಂಡು. ಕರ್ಮಾತೀತ ಆಪನ ಮುಟ್ಟಲ ಮಾಯದ ಬಿರುಗಾಳಿ ಕರ್ಮದ ಲೆಕ್ಕಾಚಾರವನ್ನು ಅನುಭವಿಸೋಡಾಪುಂಡು. ಐತ ಚಂತೆ ಮಲ್ಪೆರಬಲ್ಲಿ. ಬಾಬನು ನೆನಪು ಮಲ್ಪೊಡು. ಬಾಬಾ ತೆರಿಪವರು ಆತ್ಮಾಭಿಮಾನಿ ಭವ. ಇಂದು ಈ ಸಮಯದ ಅಕ್ಷರವಾದುಂಡು. ಮನುಷ್ಯರಿಗೆ ಇಂದೆತ ಅರ್ಥಲ ತೆರಿದಿಜಿ. ಇತ್ತೆ ನಿಕಲೆಗ್ ಗೊತ್ತುಂಡು ಆತ್ಮಾಭಿಮಾನಿ ಅಪನೇರ್ದವರ ಎಂಕುಲು ಒಂಟಿಯಾದ ಬಾಬನು ನೆನಪು ಮಲ್ಪೊಲಿ. ಇತ್ತೆ ಆತ್ಮಾಭಿಮಾನಿ ಆವಡು. ಯಾನು ಆತ್ಮಾದುಲ್ಲೆ. ಯಾನು ಬಾಬನು ನೆನಪು ಮಲ್ತೊಂದುಲ್ಲೆ. ಈ ಪುರುಷಾರ್ಥನು ಮಲ್ಪೊಡು. ಸರ್ವೇ ಅಪಿ ಪಂದು ಪಂಡೆರಡ ನಿಕುಲು ಏರು ನೆನಪು ಮಲ್ಪುನಿ. ಬಾಬಾ ತೆರಿಪಾವಂದುಲ್ಲೆರು ಶಾಂತಿಗಾದ ನಿಕುಲು ಓಡೆಗ್ಲ ಪೋಡುಂದಿಜ್ಜಿ. ಕರ್ಮಣಂತೂ ಮಲ್ಪೊಡೆ ಆಪುಂಡು. ಅಶರೀರಿ ಆವಡಾಪುಂಡು. ಆತ್ಮದ ಸ್ವಧರ್ಮನೆ ಶಾಂತಿಯಾದುಂಡು. ಆ ಸನ್ಯಾಸಿಲು ಹಠಯೋಗ ಮಲ್ಪಿರು. ಪ್ರಾಣಾಯಾಮನೂ ಮಲ್ಪಿರು. ಕುಡ ಅಭ್ಯಾಸ ಮಲ್ಪಿರು. ಹಳ್ಳೊಡು ಪೋದು ಮಸ್ತ್ ಪ್ರಯತ್ನ ಮಲ್ಪಿರು. ಮುಲ್ಪ ಹಠಯೋಗದ ಪಾತೆರಜ್ಜಿ ಕೇವಲ ಜ್ಞಾನವನ್ನು ತೆರಿಪವಡಾಪುಂಡು. ಪರಮಾತ್ಮನ ಪರಿಚಯನ ಏರ್ಲ ತೆರಿಯೊಂದಿಜಿರು. ಪರಮಾತ್ಮ ಸರ್ವ್ಯಾಪಿ ಎಂದು ಪಂದು ಬಿಡ್ಪಿರು. ಐಕ್ ಮಿಥ್ಯ ಜ್ಞಾನ ಪಂದು ಪನ್ಪಿರು. ಮಾತೆರ್ನಲ ಅಪ್ಪ ಉರಿಯಾದುಲ್ಲೆರು. ಆರೆ ಬತ್ತದು ಸೃಷ್ಟಿನ ಪಾವನ ಮಲ್ಪಿರು. ನಿಕುಲು ಬಾಬನ ಜೊತೆ ಸಹಯೋಗಿ ಆದುಲ್ಲರು. ಪತಿತೆರೆದು ಪಾವನಾಲೆ ಪಾವನಾದು ಐದುಕ ಪಾವನ ಜಗತ್ತಿಡು ಪೋಪರು. ಅಲ್ಪ ಪಾವನ ದೈವಿ ಜಗತ್ತುಪ್ಪುಂಡು. ಪಾವನ ಜಗತ್ತಿಗಾದ ನಿಕುಲು ರಾಜಯೋಗನು ಕಲ್ತೊಂದುಲ್ಲರು. ಕೂಡ ಶಿಕ್ಷಕರಾದ ನಿಕುಲೆಗ್ ಸೃಷ್ಟಿ ಚಕ್ರದ ಜ್ಞಾನವನ್ನು ಕೊರ್ಪೆರು. ಇಂದಿರ್ದು ನಿಕುಲು ಸ್ವದರ್ಶನ ಚಕ್ರಧಾರಿಯಾದ ಚಕ್ರವರ್ತಿ ರಾಜರಾಣಿ ಆಪರು. ಗೃಹಸ್ಥ ವ್ಯವಹಾರಡಿತದು ಈ ಸ್ಥಿತಿನ ಜಮ ಮಲ್ತೊನಡಾಪುಂಡು. ನಿಕುಲು ಏತು ಸಹನೆ ಮಲ್ಪೊಡಾಪುಂಡು. ಮಾತೆಯರು ಪೆಟ್ಟುನು ತಿನ್ನೊಡಾಪುಂಡು. ಈ ಯಜ್ಞೋಡು ಏತೊಂಜಿ ವಿಘ್ನಲು ಬರ್ಪುಂಡು. ವಿಕಾರದ ಕಾರಣು ಅಬಲೆಯರ್ನ ಮಿತ್ತು ಅತ್ಯಾಚಾರ ಆಪುಂಡು. ಕಾಂಗ್ರೆಸ್ ತಕಲು ಆ ಜೈಲಿಗೆ ಪೋವೊಂದಿತ್ತೆರು. ನಿಕುಲು ಕಂಸ ಜರಸಂದರ್ನ ಜೈಲ್ಡು ಬಂಧಿತಾದುಲ್ಲರು. ಒಂತೆ ಸಹನೆ ಮಲ್ಪೊಡಾಪುಂಡು. ಪಾವಣರ ಮೆಜಾರಿಟಿ ನಿಕುಲೇ ಆದುಲ್ಲರು. ಕೆಲವರು ಬಲಹೀನ ಪುರುಷರು ಸ್ತ್ರೀನ ಕಾರಣೊಡ್ದು ಸಹನೆ ಮಲ್ಪೊಡಾಪುಂಡು. ಭಾರತವಾಸಿಲ್ನ ಕಾಯ್ದೆಯುಂಡು. ಅಜಿಪ ವರ್ಷದ ಬೊಕ್ಕ ವಾನಪ್ರಸ್ಥ ಸ್ಥಿತಿನ ಧಾರಣೆ ಮಲ್ಪುನ ಮಲ್ತೊನ್ನಿ. ಗ್ರಾಸ್ತನು ಬುರ್ದು ಜೋಕ್ಲೆಗ್ ಸಂಭಾಲನೆ ಮಲ್ಪೆರೆ ಪಂಡ್ದು ಬೀಗದ ಕೈನು ಕೊರ್ದು ಬಿಡ್ಪೆರು. ಸುಪುತ್ರೆರು ಎಡ್ಡೆ ಸಂಭಾಲನೆ ಮಲ್ಪೆರು. ಬಾಬಾ ಸೇವೆಯನ್ನು ಮಲ್ತದು ಮಲ್ಲಾದು ಮಲ್ತದೇರು. ಐದು ಬೊಕ್ಕ ಸಂಭಾಲನೆ ಮಲ್ಪುನಿ ಜೋಕುಲ್ನ ಕರ್ತವ್ಯವಾದುಂಡು. ನಿಕುಲು ಸತ್ಸಂಗ ಇಂಚಿನೆಟ್ಟು ಭಾಗವಹಿಸಲೆ. ಎಂಕುಲು ಸಂಭಾಲನೆ ಮಲ್ತೊಂದುಲ್ಲ ಪಂಡ್ದು ಪನ್ಪೆರು. ಇತ್ತೆದ ಕಾಲಡು ಜೋಕುಲ ಸಹ ಶತ್ರುನ ಸಮಾನಾದುಲ್ಲೆರು. ತಮ್ಮ ಯುದ್ಧ ರಾವಣನ ಜೊತೆ ಉಂಡು. ಅಕುಲು ಗಾಂಧೀಜಿನ ಮತದ ಲೆಕ್ಕ ಬ್ರಿಟಿಷರೆಡ್ದು ಬಿಡುಗಡೆ ಮಲ್ತೆರು. ತಮ್ಮ ಮಿತ್ತು ಮಾಯದ 2500 ವರ್ಷ ರಾಜ್ಯ ಮಲ್ತದಂಡು. ಈ ಮಾಯೆ ಮಸ್ತ್ ಬಲಶಾಲಿಯಾದುಂಡು. ಇನ್ನೇನು ಬುಡುಪೇರೆ 45 ವರ್ಷಲು ಬೋಡಾಂಡು. ಶ್ರಮ ಮಲ್ಪೊಡಾಂಡು. ಮುಲ್ಪಲ ಸಹ ಸಮಯ ಬೋಡಾಪುಂಡು. ನಿಕುಲು ಶ್ರೀಮತೊರ್ದು ವಿಜಯ ಪಡೆಯರು. ಅತ್ತಂಡ ವಿಜಯ ಪಡೆಯುವುದಿಲ್ಲರು. ಮಾಯೆ ನಿಕಲ್ನ ಮಸ್ತ್ ಪರತ್ತು ಶತ್ರುವಾದುಂಡು. ನಿಕಲಿಗೆ ಮಾಯ ಶತ್ರುನ ಗುಂಡು ಪೂರೊಂದುಂಡು. ಮಾತೆರ್ದಲ ಮಲ್ಲ ಬಾಂಬು ಕಾಮ ವಿಕಾರ ಆದುಂಡು. ಮಾಯೆರ್ದು ಮಸ್ತ್ ಎಚ್ಚರವಾದುಪ್ಪೊಡು. ಬಾಬಾ ತೀರ್ಪೇರು ನಿಕುಲು ಏತು ನೆನಪು ಮಲ್ಪೊರು ಆತು ಖುಷಿತ ನಶೆ ಇರುಂಡು. ಎಂಕುಲು ಈಶ್ವರನ ಸಂತಾನರಾದುಲ್ಲ ಪನ್ಪುನ ನಿಕಲೆಗ್ ಗೊತ್ತುಂಡು. ಶ್ರೀಮತೊರ್ದು 21 ಜನ್ಮಗಾದ ಸ್ವರಾಜ್ಯನು ಸ್ಥಾಪನೆ ಮಲ್ಪರು. ಕಾಂಗ್ರೆಸ್ ದಕುಲು ಅಲ್ಪ ಕಾಲಗಾದ ಸ್ವರಾಜ್ಯನು ಪಡೆಪೆರು. ಅವು ಒವ್ವೇ ಸ್ವರಾಜ್ಯತ್ತು ಆಂಡ ನಿಕಲೆಗ್ ಗೊತ್ತುಂಡು ಮರೀಚಿಕೆದ ಸಮಾನ ರಾಜ್ಯ ತಿಕ್ಕುದುಂಡು. ಕಾಂಗ್ರೆಸ್ ಎಂಚಾಂಡು ಇಂದು ಒವ್ವೇ ಗೀತಾ ಭಾಗವತದ ಅರ್ಜಿ. ಇತ್ತೆ ನಿಕಲೆಗ್ ಗೊತ್ತುಂಡು ಅಕ್ಲೆರ್ದಲ ಇಂಚಿನಲ್ಲ ತಿಕ್ಕುಜಿ. ಎಂ ಪಿ ಇಂಚಿನ ಅಕುಲು ಆಯರು ಆತೆ ಆಂಡಲ ಸಹ ಅಲ್ಪ ಕಾಲಗಾದು. ಇತ್ಯಂತು ಮಾತೆರ್ಲ ದುಃಖಿಯಾದುಲ್ಲೆರು. ಎಂಕುಲು ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲ. ಡ್ರಾಮಡು ವಿಜಯ ಅಂತೂ ನಿಕುಲ್ನನೇ ಆದುಂಡು. ನಿಕುಲು ರಾಜಯೋಗನು ಕಲ್ತೊಂದುಲ್ಲಾರು. ಎಂಕುಲು ಸೂರ್ಯವಂಶದಕ್ಲಾದುಲ್ಲ ಪನ್ಪುನ ಗೊತ್ತುಂಡು. ಬಾಬಲ ಕೇನ್ವೆರು ನಿಕುಲು ಪುರುಷಾರ್ಥನು ಸೂರ್ಯವಂಶೀಯರೇ ಮಲ್ತೊಂದುಲ್ಲರು ಅತ್ತು ಚಂದ್ರವಂಶೀಯರೇ ಮಲ್ತೊಂದುಲ್ಲರು. ಅಪಗ ಪನ್ಪೆರು ಎಂಕುಲು ಸೂರ್ಯವಂಶೀಯರೇ ಪುರುಷಾರ್ಥ ಮಲ್ತೊಂದುಲ್ಲ. ಇಂದೆಕ್ಕು ಪನ್ಪೆರು ಮಾತಾಪಿತರನ್ನು ಅನುಸರಣೆ ಮಲ್ಪುನಿ. ಮಾತಾಪಿತರು ಉಲ್ಲೆರತ್ತೆ. ಮೊಕುಲು ಸೂರ್ಯವಂಶಿ ಮಹಾರಾಜ ಮಹಾರಾಣಿ ಆದುಲ್ಲೆರು. ಇಂದು ಮಾತೆರುಗ್ಲ 100% ನಿಶ್ಚಯ ಉಂಡು. ಮಾತಾಪಿತರು ಜೋಕುಲೆಗ್ ಪನ್ಪೆರು ನಿಕುಲ ಸಹ ಪುರುಷಾರ್ಥ ಮಲ್ತು ಸಿಂಹಾಸನ ರೂಢ ಆವಡು. ಪುರುಷಾರ್ಥ ಮಲ್ತದ ಅನುಸರ ಮಲ್ಪೊಡಾಪುಂಡು. ಕೆಲವರು ಶುಭನು ಪನ್ನಗ ಪನ್ಪೆರು ನಿಕುಲ್ನ ಬಾಯಿ ಚೀಪೆ ಆವಡು. ಅರೆ ಸೂರ್ಯವಂಶೀಯ ಪುನಿ ಕಡಿಮೆ ಪಾತೆರದಾನೆ. ಏತ್ ವಜ್ರ ವೈಡೂರ್ಯರ್ದು ಮಲ್ತಿನ ಮಹಲ್ ಉಪ್ಪುಂಡು. ಏತ್ ಶ್ರೇಷ್ಠ ಪದವಿ ಉಂಡು. ವಿಚಾರ ಮಲ್ತರ್ಡ ರೋಮಾಂಚನ ಆಪುಂಡು. ಬಾಬಾ ಎಂಕ್ಲೆನ್ ಏತ್ ಶ್ರೇಷ್ಠ ಆದ್ ಮಲ್ಪೆರು. ಎಂಕ್ಲೆಗ್ ಎಂಚಿನಲ ತೆರಿದಿಜ್ಜಿ. ಹಳ್ಳಿದ ಬಾಲಕ ಪಂದ್ ಗಾಯನ ಉಂಡತ್ತೆ. ಕೃಷ್ಣನ್ ಒವ್ವೆ ಹಳ್ಳಿದ ಬಾಲಕ ಆದಿಜ್ಜಾಂಡ್. ಮುಲ್ಪ ಹಳ್ಳಿದಕುಲು ಏತ್ ಜನ ಬೈದೆರ್. ಬಡವರ್ನನೇ ಸೌಭಾಗ್ಯ ಶ್ರೀಮಂತೆರೆಗ್ ಹೃದಯಘಾತ ಆಪುಂಡು. ಬಾಬಾ ಪನ್ಪೆರ್ ಯಾನ್ ಬಡವೆರ್ನ ಬಂಧುವಾದುಲ್ಲೆ. ಏರೇರು ಆಸ್ತಿನ ಪಡೆಯರೆ ಬರ್ಪೆರು ಪನ್ಪುನ ತೂವೊಂದುಲ್ಲೆರ್. ಏರೇ ತಿಕ್ಕುಂಡಲ ಸಹ ಪನ್ಲೆ ಎಂಕುಲು ಭಾರತದ ಸೇವೆಡುಲ್ಲ. ತನು ಮನ ಧನೊರ್ದು ಭಾರತನು ಸ್ವರ್ಗವಾದ ಮಲ್ಪುನ ಸೇವೆ ಮಲ್ತೊಂದುಲ್ಲ. ಏರಾಂಡಲ ಆದಾಯ ತೆರಿಗೆದ ಅಧಿಕಾರಿ ಇತ್ತೆರ್ಡ ನಿಕ್ಲೆನ್ ತಕ್ಷಣ ಬುಡ್ದು ಬುಡ್ಪೆರ್. ಆ ಸರ್ಕಾರದ ಕೈತಲ್ ಮಸ್ತ್ ಕಾಸ್ ನಷ್ಟ ಆಪುಂಡು. ನಿಕಲ್ನ ಕಾಸ್ ಭಾರತನು ಎಡ್ಡೆ ಎಡ್ಡೆ ಮಲ್ಪುಂಡು. ಏತೊಂಜಿ ವ್ಯತ್ಯಾಸ ಉಂಡು. ಎರೆಗಾಂಡಲ ತೆರಿಪನಗ ಅಕುಲು ಆಶ್ಚರ್ಯಚಕಿತಾಪೆರ್. ಓಹೋ ಮೊಕುಲು ಮಸ್ತ್ ಮಲ್ಲ ಸರ್ವಿಸ್ ಮಲ್ತೊಂದುಲ್ಲೆರ್ ಪನ್ಪುನ ರೀತಿ ಸರ್ವಿಸ್ ಮಲ್ಪುಲೆ. ಮಸ್ತ್ ಮಸ್ತ್ ಮಧುರಾದ್ ಸತ್ಯ ಸಾಹೇಬನ ಜೊತೆ ಸತ್ಯವಾದ ಉಪ್ಪೊಡು. ಸತ್ಯ ಸಾಹೇಬನ ನೆನಪುಲ ಸಹ ಉಪ್ಪೊಡು. ಒಂಜಿ ವೇಳೆ ಸತ್ಯಖಂಡದ ಮಾಲೀಕ ಆದುಪ್ಪೊಡಾಪುಂಡು. ಸತ್ಯ ಬಾಬಾ ನಿರಂತರವಾದ ನೆನಪು ಮಲ್ಪುನ ಅಭ್ಯಾಸ ಮಲ್ಪುಲೆ. ಸ್ಮರಣೆ ಮಲ್ಪುಲೆ. ಸ್ಮರಣೆ ಮಲ್ತದು ಸುಖನು ಪಡೆಲೆ. ಏರೆಗ್ಲ ಒವ್ವೆ ಕಲಹ ಕ್ಲೇಶಲು ಇಜ್ಜಿ. ಈ ರೀತಿ ಏರ್ಲ ಇಜ್ಜಿ. ಎಂಚಿನಾಂಡಲ ಒಂಜಿ ಕಾಯಿಲೆ ಇತ್ಯಾದಿ ಆವಂದೇ ಉಪ್ಪುಂಡು. ಅಲ್ಪ ನಿಕ್ಲೆಗ್ಲ ಎಂಚಿನಲ ಉಪ್ಪುಜಿ. ಬಾಬಾ ಆ ರೀತಿ ಪ್ರಕೃತಿ ಚಿಕಿತ್ಸೆನೆ ಮಲ್ತೊಂದುಲ್ಲೆರ್. ಇಂದೆರ್ದ ನಿಕುಲು ಏಪಲ ರೋಗಿ ಆದುಪ್ಪುಜೆರ್. 21 ಜನ್ಮಲು ನಿಕುಲು ರೋಗಿ ಆದುಲ್ಲರು. ಐರ್ದವರ ಏತ್ ನಶೆಟ್ ಉಪ್ಪೊಡು. ಆ ಬಾಪೂಜಿ ಎಂಚಿನ ಮಲ್ತೆರು. ಈ ಬಾಪೂಜಿನ ಬಾಪೂಜಿ ಎಂಚಿನ ಮಲ್ಪೆರು. ಇಂದೆತ ವ್ಯತ್ಯಾಸನು ತೆರಿಪಲೆ. ಬಾಬಾ ನಿಕ್ಲೆನ್ ರಾವಣನ ಸರಪಳಿರ್ದ್ ಬುಡ್ಪವೆರು. ಆ ಬಾಬನು ನೆನಪು ಮಲ್ಪುನೆರ್ದವರ ತಮ್ಮ ವಿಕರ್ಮ ವಿನಾಶ ಆಪುಂಡು. ಆರ್ ಅಪ್ಪಲ ಆದುಲ್ಲೆರ್, ಶಿಕ್ಷಕಲ ಆದುಲ್ಲೆರ್, ಸದ್ಗುರುಲ ಆದುಲ್ಲೆರ್. ಜನ್ಮ ಜನ್ಮಾಂತರದ ಪಾಪಲ ತರತ ಮಿತ್ತುಂಡು. ಐರ್ದ್ ಪಾವನಾಪುನ ಉಪಾಯ ಒಂಜೇ ಆದುಂಡು. ಆ ನೀರುದ ಗಂಗೆ ಏರೆನ್ಲ ಪಾವನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಈ ಬಾಬನ ನೆನಪೇ ಪಾವನ ಮಲ್ಪುಂಡು. ಒಂಜಿ ಕಡೆ ಕುಲ್ಲೊಡು ಪಂದಿಜ್ಜಿ. ಅಂಡ ಕುಲ್ಲು ನಾವು ಎಡ್ಡೆನೆ. ಒರಿಯ ಕೊರಿಯನ ಬಲ ಕೊರ್ದು ಕುಲ್ಲೊಡು ಕುಲ್ಲುವರು. ಅಂಡ ಬಾಬಾ ತೆರಿಪೇರು ಎಂಚಾಂಡಲ ಕುಲ್ಲೆ ನೆನಪು ಮಾತ್ರ ನಡತೊಂದು ತಿರುಗೊಂದು ಕಾರ್ಯ ಮಲ್ತೊಂದು ಮಲ್ಪೊಡು. ಆ ಶಾಲೆಡ್ ಶಿಕ್ಷಕರು ಓದೊಂದುಲ್ಲೆರ್. ಆಯ್ನೆರ್ದವರ ವಿದ್ಯಾರ್ಥಿ ಶಿಕ್ಷಕರನ್ನು ಅವಶ್ಯವಾದ ನೆನಪು ಮಲ್ಪೊಡಾಪುಂಡು. ಎಂಕ್ಲೆಗ್ ಬಾಬಾ ಓದವೇರು ಪನ್ಪುನ ಜೋಕುಲ್ನ ಬುದ್ಧಿಡ್ ಕುಲ್ಲೊಡು. ಬಾಬಾ ಶಿಕ್ಷಕನು ನೆನಪು ನೆನಪು ಮಲ್ಪಂದಿನಕುಲು ಏರ್ಲ ಇಜ್ಜಿಯೆರ್. ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಪಿರ ತಿರುಗುದು ಪೋಡು. ಆಯ್ದವರ ಸದ್ಗುರುನು ನೆನಪು ಮಲ್ಪೊಡೆ ಆಪುಂಡು. ನಿಕುಲು ಅದ್ಭುತ ವಿಚಾರನು ಕೇನು ಪನ್ಪರು. ಎಂಕಲ್ನ ಅಪ್ಪ ಶಿಕ್ಷಕ ಸದ್ಗುರು ಸತ್ಯ ಬಾಬಾ ಸತ್ಯ ಶಿಕ್ಷಕ ಸತ್ಯ ಗುರು ಆದುಲ್ಲೆರ್. ಸತ್ಸಂಗನೆ ಬೋಲ್ಪಾದುಂಡು. ಅತಂಡ ಸತ್ಸಂಗನೆ ಬೋಲ್ಪು ಮಲ್ಪುಂಡು. ಪಂಡ ಮುಕ್ತಿ ಜೀವನ್ ಮುಕ್ತಿಡ್ ಲೆತ್ತೊಂದು ಪೋಪುಂಡು. ಈ ಪರತ್ ಜಗತ್ತಿರ್ದು ಮಾತೆರ್ಲ ಪಿರ ತಿರುಗುವೆರು. ಕುಡ ಬತ್ತುದು ಪೊಸ ಜಗತ್ತಿಡ್ ರಾಜ್ಯ ಮಲ್ಪುವೆರು. ಇಂದು ರೇಸ್ ಬೇಹದ್ದ ಕುದುರೆದ ಸ್ಪರ್ಧೆಯಾದುಂಡು. ಎಂಕುಲು ಸುರುಕು ಮುಟ್ಟೊಡು ಪಂದ್ ಮಾತೆರ್ಲ ಪನ್ಪೆರು. ಐರ್ದಾವರ ನೆನಪು ಮಲ್ಪೊಡಾಪುಂಡು. ವಿದ್ಯಾರ್ಥಿನ ಗಿಡಪವಡಾಪುಂಡು. ಪಂಡ ಏತ್ ಪುರುಷಾರ್ಥ ಮಲ್ಪೆರೋ ಆತ್ ವಿಜಯಮಾಲೆಡ್ ನೇಯ್ದುಪ್ಪರು ನೆಯ್ಗೆ ಆದುಪ್ಪರು. ಎಡ್ಡೆ ವಿಷಯ. ಮಾತಾಪಿತಾ ಬಾಪ್ತಾದನ ಮಧುರಾತಿ ಮಧುರ ಕಳೆದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮನ ಪೂರ್ವಕವಾದ ಪ್ರೀತಿದ ಸವಿ ನೆನಪುಲು. ನಿಕುಲು ಮಸ್ತ್ ಪ್ರಿಯ ಆದುಲ್ಲರು. ಎಂಕುಲೆ ಪೂಜ್ಯ ದೇವಿ ದೇವತೆ ಆದುಲ್ಲ. ಕುಡ ಎಂಕುಲೆ ಪೂಜ್ಯರು ರಡ್ಡ್ ಕಲೆ ಕಡಿಮೆಯಾದ ಕ್ಷತ್ರಿಯ ಚಂದ್ರವಂಶೀಯರ ಆತ. ಕುಡ ಎಂಕುಲೆ ಪೂಜಾರಿ ವೈಶ್ಯವಂಶಿ ಶೂದ್ರ ವಂಶಿಯಾದುಲ್ಲ. ಇತ್ತೆ ಕುಡ ಎಂಕುಲು ಪೂಜಾರಿರ್ದು ಶ್ರೀಮತದ ಲೆಕ್ಕ ಪೂಜ್ಯ ಆದುಲ್ಲ. ಈ ಚಕ್ರನು ಬುದ್ಧಿಡ್ ತಿರುಗಾಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಭಾರತನು ಶ್ರೇಷ್ಠ ಮಲ್ಪೆರೆ ತಮ್ಮ ತನು ಮನ ಧನ ಮಾತೆಲ್ಲ ಸಫಲ ಮಲ್ಪೊಡು. ಮಸ್ತ್ ಮಸ್ತ್ ಮಧುರ ಆದ್ ಸೇವೆ ಮಲ್ಪೊಡು. ಸತ್ಯಖಂಡನು ಸ್ಥಾಪನೆ ಮಲ್ಪೆರೆ ಸತ್ಯವಾದುಪ್ಪೊಡು. ರಡ್ಡ್ ವಿಜಯಮಾಲೆಡ್ ನೇಯ್ಗೆ ಆಪುನಂಚಿನ ಅತನ ನೇಯ್ಗೆ ಆವೊಡು. ನೆನಪುದ ಸ್ಪರ್ಧೆನ ಮಲ್ಪೊಡು. ನಡತೊಂದು ತಿರುಗೊಂದು ಕಾರ್ಯ ಮಲ್ತೊಂದು ಬಾಬಾ ಶಿಕ್ಷಕ ಸದ್ಗುರು ನೆನಪು ಮಲ್ಪೊಡು. ವರದಾನ. ತ್ಯಾಗ ಬೊಕ್ಕ ತಪಸ್ಸದ ಸಹಯೋಗದ ಸೇವೆಡ್ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ಪುನಂಚಿನ ನಿರಂತರ ತಪಸ್ವಿ ಮೂರ್ತಿ ಭವ. ಸೇವಾಧಾರಿ ಪಂಡ ತ್ಯಾಗ ಬೊಕ್ಕ ತಪಸ್ವಿ ಮೂರ್ತಿ. ತ್ಯಾಗ ಬೊಕ್ಕ ತಪಸ್ಸು ರಡ್ಡೆತಲ ಸಹಯೋಗರ್ದ್ ಸೇವೆಡ್ ಸದಾ ಸಫಲತೆ ತಿಕ್ಕುಂಡು. ತಪಸ್ಸು ಉಪ್ಪುನನೆ ಒರಿ ಬಾಬಾನ ಹೊರತು ಬೊಕ್ಕ ಏರ್ನಲ ಇಜ್ಜಿ. ಇಂದುವೇ ನಿರಂತರದ ತಪಸ್ಸುನು ಮಲ್ತೊಂದುಪ್ಪರ್ ಪಂದಿತ್ತಂಡ ತಮ್ಮ ಸೇವಾಸ್ಥಾನ ತಪಸ್ಯ ಕುಂಡವಾದ್ ಬುಡ್ಪುಂಡು. ಇಂಚಿನ ತಪಸ್ಯ ಕುಂಡನು ಮಲ್ಪುಲೆ. ಐಟ್ ತಾನಾದೇ ಪತಂಗೊಳು ಬರ್ಪುಂಡು. ಮನಸ್ಸ ಸೇವೆಡ್ ಶಕ್ತಿಶಾಲಿ ಆತ್ಮ ಪ್ರತ್ಯಕ್ಷವಾದುಪ್ಪೆರ್. ಇತ್ತೆ ಮನಸ್ಸುದ ಮೂಲಕ ಧರಣಿದ ಪರಿವರ್ತನೆಯನ್ನು ಮಲ್ಪುಲೆ. ವೃದ್ಧಿನ್ ಮಲ್ತೊನ್ನ ವಿಧಿ ಇಂದುವೇ ಆದುಂಡು. ಸ್ಲೋಗನ್: ನಮ್ರತೆ ಬೊಕ್ಕ ಧೈರ್ಯತೆದ ಶಕ್ತಿರ್ದ್ ಕ್ರೋಧಾಗ್ನಿನ್ ಶಾಂತವಾದ್ ಮಲ್ತ್ ಬುಡ್ಪುಂಡು. ಅಚ್ಚ, ಓಂ ಶಾಂತಿ.